ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎನ್ನೊಂಜಿ ತುಲೆ ಪಲ್ಯ ಅಂತ ತೋಟದ ಬಂದನೇ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಂಡು ಒಂದು ಯಾನಿನ ದೂರ ಪೋಂದಿಲ್ಲ ಪಂಡ ಬಂಟ್ವಾಳಕ್ಕೆ ಪೋಂದಿಲ್ಲ ದಾದ ಪಂಡ ಯಾನ್ ಪೋಯ್ ಸರ್ತಿ ಹೇರ್ ಸ್ಮೂತನಿಂಗ್ ಮಂತಿತ್ತೇತ ಅಡೆ ಪೋಂದುಲ್ಲ. ಈ ಸರ್ತಿಲ ಆಫರ್ ಉಂಡಿಗೆ ಅಂಚ ಹೇರ್ ಸ್ಪಾ ಮಲ್ಪಾಗ ಬಂದು ಪೋಂದುಲ್ಲ. ಯಾನ್ ಸ್ಮೂತಿಂಗ್ ಮಲ್ಪದ ಆಯ್ಬೊಕ್ಕ ಒರಲೈನ್ ಮೇಂಟೈನ್ ಬಂದು ದಾಲ ಮಂದಿಜಿ ಪಂಡ ಹೇರ್ ಸ್ಪಾ ಪೂರ ಮಲ್ಪೋಡು ಪನ್ಪೇರು. ಯಾನ್ ಒರಲ ಮಂದಿಜಿ ಫಸ್ಟ್ ಟೈಮ್ ಹೇರ್ ಸ್ಪಾ ಮಂತಂದಿಲ್ಲ ಅಂಚ ಪೋಂದುಲ್ಲ. ನಿಕ್ಲೆಗೆ ಯಾನ್ ನಾನು ಅಲ್ಪನೆ ತಿಕ್ವೆ ಬಂಟ್ವಾಳಕ್ಕೆ ಹೋದು ಪಾರ್ಲಾಡ್ ತಿಕ್ವೆ ರೈಸ್ ಪಾರ್ಲರ್ ಬತ್ತೆ ನಾನು ಹಂಚ್ಬೋದು ಹೊಸ ಬರೋದು ಬಂಟ್ವಾಳ ತುಳಸಿ ಬ್ಯೂಟಿ ಪಾರ್ಲರ್ ಮತ್ತು ದೂರ್ಗ್ ಮೆಡಿಕಲ್ ಗೈಸ್. ಒಂದು ಪಾರ್ಲರ್ ಲಾಸ್ಟ್ ಟೈಮ್ ಅಮ್ಮೂಲೆ ಹೇರ್ ಸ್ಮೂತಿಂಗ್ ಬಂದೀನಿ. ಈಗಲೇ ಗೊತ್ತುಂಟತ್ತ ಅದೇ ಹೇರ್ ವಾಶ್ ಅಂತ. ಹಾಯ್, ಇಲ್ಲಿ ರಂಜಿತಾ ಗೌಡ ಹೇರ್ ಸ್ಪಾ ಅಂತಾರೆ ಗೊತ್ತಿದ್ದಾರೆ. ಸ್ಮೂತಿಂಗ್ ಮಾಡ್ಬೋದು ಅವರೆಲ್ಲ ಸ್ಪಾ ಮಾಡ್ತಾರೆ ಮಲ್ಪದಿಚ್ಚಿ ಡ್ಯಾಂಡ್ರಫ್ ಆಗ್ತದೆ. ಹೇರ್ ಸ್ಪಾ ಮಾಡ್ತಾರೆ, ಡ್ಯಾಂಡ್ರಫ್ ಕಮ್ಮಿ ಆಗ್ತದೆ, ಹೇರ್ ಫಾಲ್ ಕಮ್ಮಿ ಆಗ್ತಾ. ಹೇರ್ ಫಾಲ್ ಲೈಟ್ ಹೇರ್ ವಾಶ್ ಮಾಡ್ತಿಲ್ಲ. ಗೈಸ್ ಮೂಲು ಹೇರ್ ವಾಶ್ ಮಂತೊಂದುಲ್ಲೆರ್ ಒಂದೊಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್. ಏನು ಫಸ್ಟ್ ಟೈಮ್ ಹೇರ್ ಸ್ಪಾ ಮಂತೊಂದಿಪ್ಪುನಿ ಮಸ್ತ್ ಖುಷಿ ಆಂಡಿ ಇಂಕ್ ಹೇರ್ ಸ್ಪಾ ಮಲ್ಪದ್. ಲೈಫ್ ಪಂಡ ಅಂಚೆನೆತ ಹೊಸ ಹೊಸ ಎಕ್ಸ್ಪೀರಿಯನ್ಸ್ ಐಬೊಕ್ಕ ಒಂಜೊಂಜಿ ವಿಷಯ ಮಾತ ಕಲ್ತೊಂದಿಪ್ಪುವ ನಮ ಅಂಚೆನೆ ನಮ್ಮ ಲೈಫ್ಡ್ ನಮಕ್ ಎಂಚಿನ ಇಷ್ಟ ಉಂಡ ದಾದ ಮಾತ ಡ್ರೀಮ್ಸ್ ಉಂಡ ಎಂಚ ಇಪ್ಪೊಡುಂದುಲ್ಲನ ಅಂಚೆನೆ ನಮ ಇಪ್ಪರೆ ಟ್ರೈ ಮನ್ಪೊಡು ದಯಪಂಡ ನಮಕ್ ಲೈಫ್ ಒಂಜೆ ಇಪ್ಪುನು. ಆಯ್ನಾತ್ ನಮ್ಮ ಬೊಕ್ಕರಿ ಪನ್ಪೆರ್ ಅಂಚ ಪನ್ಪೆರ್ ಇಂಚ ಪನ್ಪೆರ್ ಎನ್ನದು ಬದುಕೆರೆ ಬಲ್ಲಿ ಇತ್ತೆ ನಮ ಒಂಜಿ ಹಾರ್ಡ್ ವರ್ಕ್ ಮಲ್ಪೋದಾಯ ಪಂಡ ನಮ್ಮಲ ಒಂಜೊಂಜಿ ಎಲೆಲಿಯ ಡ್ರೀಮ್ಸ್ ಇಪ್ಪುಂಡು ಐನ್ ಫುಲ್ಫಿಲ್ ಮಲ್ಪೊಡೊಂದು ಮಸ್ತ್ ಬಂಗ ಬರೊಂದಿಪ್ಪುವ. ನಿಯತ್ತುಡು ಬೆಂದದು ನಮಕ್ ಇಷ್ಟ ಬತ್ತಿನ ನಮ್ಮ ಮನ್ಪುನಿಟ್ಟು ದಾಲ ತಪ್ಪಿಜ್ಜಿ ನಿಕ್ಲೆಗೊಂಜಿ ಅನಿ ವಿಷಯ ಪನುಡ ಲೈಫ್ ಪನ್ಪುನವು ನಮಕ್ ಮಸ್ತ್ ಕಲ್ಪ ಉಂಡು. ಅಂಚೆನೆ ನಮ್ಮ ಸುತ್ತಮುತ್ತಲಿತನ ಜನಕುಲ್ಲ ನಮಕ್ ಮಸ್ತ್ ಪಾಠನ್ ಕಲ್ಪವೆರ್. ಐಕುಂಡತೆ ನಮ ಈ ಪಲ ನಮನ್ ಫಸ್ಟ್ ಮೋಕೆ ಮನ್ಪೊಡು. ನಮ್ಮ ಹೇರ್ ಕೇರ್ ಆದಿಪ್ಪಡ್ ನಮ್ಮ ಸ್ಕಿನ್ ಕೇರ್ ಆದಿಪ್ಪಡ್ ನಮ ಕೇರ್ ಮಲ್ತಿಜಿಂಡ ಬೊಕ ಕೇರ್ ಮನ್ಪುವೆರ್. ಇತ್ತೆ ಜನಕ್ಲೆಂಚ ಪನ್ಪೇರು ಪಂಡ ಪೊರ್ಲು ಇಂಪಾರ್ಟೆಂಟ್ ಅತ್ತು ಏಪಲ ಮನಸ್ಸೇ ಇಂಪಾರ್ಟೆಂಟ್ ಅಂದ್ ಮಲ್ಲ ಜನತ ಲೆಕ್ಕ ಪನ್ಪೇರು. ಆಂಡ್ ಅವೇ ಜನಕ್ಲು ನಿಕ್ಲು ಒಲ್ಲ ಸಪೂರ ಇತ್ತಾರಂಡ ಇದಾನೆ ಸಪೂರ ಐಬೊಕ್ಕ ಒಂಜಿ ವೇಳೆ ಕಪ್ಪಿತ್ತುಂಡು ಇದಾನೆ ಇತ್ತು ಕಪ್ಪಾತಿನಿ ಐಡ್ದು ಬೊಕ್ಕ ತೋರಾಂಡ ಇದಾನೆ ಇತ್ತು ತೋರಾತಿನಿ ಪಂದ್ ಕಮೆಂಟ್ ಮನ್ಪೇರು. ಜನಕ್ಲು ಅವೇ ಎಂಚ ಇತ್ತುಂಡಲ ಪಾತೆರ್ವೆರ್. ಇತ್ತೆ ಮನಸ್ಸಿಗೆ ಇಂಪಾರ್ಟೆನ್ಸ್ ಜಾಸ್ತಿ ಕೊರ್ಪೆ ಅಂತ ಪನ್ಪೇರತ ಅಕ್ಲ ತೂಪುನಿ ಫಸ್ಟ್ ನಮ್ಮ ಫೇಸೆ ನಮ್ಮ ಮೋನೆ ಎಡ್ಡೆ ಎತ್ತುಂಡ ಮಾತ್ರ ಮಾತೆರೆಗ್ಲ ಲೈಕ್ ಆಪುನು. ನಮ ಎಂಚನೆ ಇಪ್ಪಡ್ ನಮನ್ ಫಸ್ಟ್ ನಮ ಮೋಕೆ ಮಲ್ತೊನೊಡು ನಮನ್ ಫಸ್ಟ್ ನಮ ಕೇರ್ ಮಲ್ತೊನೊಡು ದಯಪಂಡ ಪೊರ್ಲು ಪನ್ಪುನವು ನಮ ಮಲ್ತೊನ್ನತ್ತು ದೇವೆರ್ ನಮಕ್ ಕೊರ್ತಿನ ಅಂಡ್ ಅವು ಜನಕುಲೆಗ್ ಅರ್ಥ ಆಪುಜಿ ಆತೆ. ನಮಕ್ ದೇವೆರ್ ಒಂಜಿ ಜೀವನ ಕೊರ್ತೆರಿಂದಾಂಡ ನಮ ಏಪಲೈನ್ ಎಡ್ಡೆಡೆ ತೂವೊನೊಡು. ಯಾನ್ ಹೇರ್ ಸ್ಪಾದೊಟ್ಟಿಗೆ ಲೈಫ್ದೊಂಜಿ ಒಂಜಿ ಸತ್ಯ ಘಟನೆ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೀನಿ. ಒಂಜಿ ಎಕ್ಸ್ಪೀರಿಯನ್ಸ್ ಅವು ಮಾತ ಲೈಫ್ಡ್ ಮಾತ ಏರ್ ಬಂಗ ಬತ್ತದ ಮಿತ್ತು ಬರ್ಪೇರ ಐಡ್ದು ಬೊಕ ಏರ್ ಮಾತ ಮಸ್ತ್ ಬಂಗ ತೂದಿಪ್ಪೇರ ಅಕ್ಲೆ ಮಾತ ಗೊತ್ತಿಪ್ಪುಂಡು ಲೈಫ್ದ ವ್ಯಾಲ್ಯೂ ಗೊತ್ತಿಪ್ಪುಂಡು. ಅಂಚೆನೆ ಲೈಫ್ನ ಎಂಚ ದುಂಬುಕೊನೋಲಿ ಪಂದಲ ಗೊತ್ತಿಪ್ಪುಂಡು. ಯಾನಿತ್ತೆ ಒಂಜಿ ಡಿಸೈಡ್ ಮಂತದಾತನ್ ದಾದ ಪಂಡ ಒವ್ವೇ ಸಿಚುವೇಶನ್ ಬರಡ್ ಒವ್ವೇ ಪ್ರಾಬ್ಲಮ್ಸ್ಲ ಬರಡ್ ಆಯ್ನಾತ್ ಖುಷಿಟೆ ಇಪ್ಪುನು. ಒವ್ವೇ ಸಿಚುವೇಶನ್ ಬತ್ತಂಡಲ ಖುಷಿಟೆ ಫೇಸ್ ಮನ್ಪೊಡು ಪಂದ್ ಆಯ್ನಾತ್ ಎನ್ನ ಲೈಫ್ಡ್ ಎನ್ನ ದಾದ ಮಾತ ಡ್ರೀಮ್ಸ್ ಉಂಡ ಬೊಕ ಎಂಚ ಮಾತ ಎಡ್ಡೆ ರೀತಿ ಇಪ್ಪೊಡುಂದುಲ್ಲೆನ ಅಂಚೆನೆ ಇಪ್ಪೊಡುಂದುಲ್ಲೆ. ನೆನ್ನು ಮಾತ ಕೇಂದಿಗೆಲ್ಲ ಪನ್ವರ್ ಮೊಲ್ಲ ರಾಮಾಯಣ ಮುಗ್ಗೆರಿಜ್ಜಿ ಮಾರ್ಯಾನ್. ಇತ್ತೆ ಹೇರ್ ಸ್ಪಾಗ್ ಬರ್ಕ ಹೇರ್ ಸ್ಪಾ ಕ್ರೀಮ್ ಪಾಡ್ದು ಸೋಕು ಮಸಾಜ್ ಮಂತೇರ್ ಐಟ್ ಹೇರ್ ಸ್ಪಾಡ್ಲ ಬೇತೆ ಬೇತೆ ಇಪ್ಪೊಡು ಎಚ್ಚದ ಕಮ್ಮಿದ ಮಾತ ಇಪ್ಪೊಡು. ಯಾನ್ ಕೇಂದಿಜಿ ನೆಕ್ಸ್ಟ್ ಟೈಮ್ ಪೋನಗ ಕೇನ್ವೆ ಅಪ್ಪಗ ನಿಕ್ಲೆ ಪನ್ಪ್ಯಾನ್. ಮಸಾಜ್ ಪೂರ ಮಂತದ ಆಯ್ಬೊಕ್ಕ ಸ್ಟೀಮ್ ಕೊರ್ಪೆರ್. ಸ್ಟೀಮ್ ಕೊರ್ದ ಆಯ್ಬೊಕ್ಕ ಪಿರವರ ಹೇರ್ ವಾಶ್ ಮನ್ಪೆರ್. ಅಡೆ ಹೇರ್ ಸ್ಪಾ ಆಪುಂಡು. ಹೇರ್ ಸ್ಪಾ ಮಂತುಂಡ ಹೇರ್ ಮಾತ ಸ್ಮೂತ್ ಆಪುಂಡು. ಫಸ್ಟ್ ನಮ್ಮ ಸ್ಮೂತಿಂಗ್ ಮನ್ಪನಾಗ ಎಂಚ ಫೀಲ್ ಆದಿಪ್ಪುಂಡು ಅಂಚೆನೆ ಆಪುಂಡು. ನಿಕ್ಲು ದಾಲ ಮಲ್ಲೆ ಆನಿ ಮಾತ್ರ ಹಿಂಗೆ ಸೋಕು ನಿದ್ರೆ ಬೈದಿನ್ ಏಪಲ ಬರ್ಪುಂಡು ಸೋಕು ಆಂಡಲ ಆನಿ ಬೇಗ ನಿದ್ರೆ ಬೈದಿನ ಇಂಕ್. ಈ ಡ್ಯಾಂಡ್ರಫ್ ಹೇರ್ ಫಾಲ್ ಆದ್ರ ಹಿಂಗೆ ಟೆನ್ಷನ್ ಆದಿತ್ತಂಡು ಒಂಜಿ ಹೇರ್ ಸ್ಪಾ ಮನ್ಪದ ಒಂಜಿ ಸಮಾಧಾನ ಆಂಡೆ ಇಂಕ್ ಮಾತ್ರ. ಯಾನ್ ಪೋಯ್ ಸರ್ತಿಲ ಸೆಪ್ಟೆಂಬರ್ಡ್ ಸ್ಮೂತಿಂಗ್ ಮನ್ಪದಿನಿ ಮುಲ್ಪನೆ ಮಸ್ತ್ ಎಡ್ಡೆ ಆತುಂಡು. ಎನ್ನ ಕುಜಲ್ದಲ ಹಾಳಾಪುನ ಅಂಚ ಪೂರ ದಾಲ ಆತಿಜಿ ಇತ್ತೆಲ ಶೈನ್ ಆದಿತ್ತುಂಡು ಮುರಾಣಿ ಮುಟ್ಟಲ ಬೊಕ್ಕ ಇತ್ತೆ ಹೇರ್ ಸ್ಪಾ ಮಂತದಾಯ್ ಬೊಕ್ಕ ಮಸ್ತ್ ಸೋಕಾಂಡ್. ಯಾನ್ ಮಸ್ತ್ ಟೈಮ್ ಉಡ್ದು ಬೊಕ್ಕ ವಾಯ್ಸ್ ಓವರ್ ಕೊರೊಂದಿಪ್ಪುನಿ ಅವಲ ಒಂಜಿ ಖುಷಿ ಆಂಡೆ ಇಂಕ್ ಪೊಸತ್ ಎಕ್ಸ್ಪೀರಿಯನ್ಸ್ ಆಯ್ಲೆಕ್ಕ ಆಂಡ್. ಎನ್ನ ವಾಯ್ಸ್ ಪನ್ಪೇರು ಕೆಲವೇರು ಮಾತ ಎಡ್ಡೆ ಇಜ್ಜಿಂದು ಬಟ್ ಎಂಕ್ ದಾಲ ಇಟ್ಟು ಬೇಜಾರಿಜ್ಜಿ ದೇವೆರ್ ಈತ್ ಕೊಡ್ತೆರತ ಯಾವೊಂದು ಪಾತೆರ್ನ ಯಾವು ಅವಳು ಎನ್ನ ಹೇರ್ ಸ್ಪಾ ಮಾತ ಆಂಡ್ ನಿಕ್ಲೆ ಎನ್ನ ಕುಜಲ್ ಎಂಚ ಆಂಡ್ ಪಂದ್ ತೂಲೆ.
ಗೈಸ್ ಏನ ಹೇರ್ ಸ್ಪಾ ಅಂಡ್ ಗೈಸ್ ಈ ಸರ್ತಿ ನಮಕ್ ಆಫರ್ಸ್ ಉಂಡು ಪಂಡ ಆಫರ್ ಪಂಡಿ ಬಿಟ್ಟಿಗೆ ದಾಲ ಕೆಲವು ಲೋಕಲ್ ಮಾತ ಯೂಸ್ ಮನ್ಪರ್ ನೇನ್ವರ ಅಂಚ ದಾಲಿಜ್ಜಿ ನಿಕ್ಲೆಗ್ ಲೋರಿಯಲ್ ದಕ್ಲ ಬೋಡಂಡ ಮನ್ಪ ಬೊಕ್ಕ ಮ್ಯಾಟ್ರಿಕ್ಸ್ ದಕ್ಲ ನಿಕ್ಲೆಗ್ ಎನಿಲೆಂತ್ ಏತ್ ಉದ್ದ ಹ್ಯಾರ್ ಇತ್ತಂಡಲ ನಿಕ್ಲೆಗ್ 4K ಡಾಪುಂಡು ಪಂಡ ಕೆಲವೇರ್ನ ಲೆಂತ್ ಹ್ಯಾರ್ ಇಪ್ಪುಂಡು ಮಸ್ತ್ ಉದ್ದ ಇಪ್ಪುಂಡತ ಅಂಚ ನಿಕ್ಲೆ ಮಸ್ತ್ ಪೇ ಮನ್ಪೊಡಾಪುಂಡು ಐಕ್ ಈ ಸರ್ತಿ ಆಫರ್ಡ್ ಮಲ್ತಂಡ ನಿಕ್ಲೆ ಒಂತೆ ಕಮ್ಮಿ ಡಾಪುಂಡು ಪಂದ್ ಸ್ಟ್ರೈಟ್ನಿಂಗ್ ಸ್ಮೂತಿಂಗ್ ಐಬೊಕ್ ಬ್ಲೋ ಡ್ರೈ ಇಂದು ನಿಕ್ಲೆಗ್ 4K ಅದೇ 4K ಮಂತ್ ಕೊರ್ಪೇರು ಐಡ್ ಬೊಕ್ಕ ವ್ಯಾಕ್ಸ್ ಐಬೊಕ್ಕ ಹೇರ್ ಕಟ್ ಐಡ್ ಬೊಕ್ಕ ಫೇಶಿಯಲ್ ಐಬ್ರೋಸ್ ಇಂದು ಮಾತ ನಿಕ್ಲೆಗ್ 800 ಮಲ್ತು ಕೊರ್ಪೇರು ನಿಕ್ಲೆ ಏರಂಡಲ ಬಂಟ್ವಾಳ ದಕ್ಲ ಆದಿತ್ತು ನಿಕ್ಲೆ ಮುಟ್ಟ ಆಪುಂಡ ನಿಕ್ಲೆ ಬರೋಲಿ ಬಡ್ಡಕಟ್ಟೆ ಅಂಚನ್ ಟೆಕ್ಸ್ಟೈಲ್ದ ಚೂರು ಎದುರು ಬಂದಾಗ ನಿಕ್ಲೆಗ್ ತುಳಸಿ ಪಾರ್ಲರ್ ತಿಕ್ಕೊಂಡು ಪೊಯ್ಸರ್ತಿಲ ಎನ್ನ ವಿಡಿಯೋ ತೂದು ಕೆಲವು ಜನ ಬೈದರ್ಗೆಡೆ ಎನ್ನ ಪೊಯ್ಸರ್ತಿ ಸ್ಮೂತನಿಂಗ್ಲ ಎಡ್ಡೆ ಮಲ್ದೇರು ಶೋಕಾದಿತ್ತು ಈ ಸರ್ತಿ ನನ ಎಲ್ಲಂಜಿ ಒಂತೆ ಟೈಮ್ ಬೊಕ್ಕ ಮಲ್ಪನೆ ಅಂದ್ರೆ ಬಂಡ ಹೇರ್ ಲೆಂತ್ ಬರೋಡದ ಐಕ್ ಎನ್ನ 10 months ಆಂಡ್ ಮಲ್ತದು ಶೋಕುಂಡ ಹ್ಯಾರ್ ಇತ್ತೆಲ್ಲ ಒಂತೆ ಚೂರು ಮೇಂಟೈನ್ ಚೂರು ಮಂತಂದ ಶೋಕ್ ಬರ್ಪುಂಡ ಅಂಚ ಬೊಕ್ಕ ನಿಕ್ಲೆ ಮೂಲು ಬ್ರೈಡಲ್ ಮೇಕ್ ಓವರ್ಲ ಮನ್ಪೇರು ಬೊಕ್ಕ ಕೋರ್ಸ್ಲ ಉಂಡು ನಿಕ್ಲೆ ಏರಂಡಲ ಜಾಯಿನ್ ಆಪುಂಡ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಯಾನ್ನಿ ಇಂಬೇನ ನಂಬರ್ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ ನಿಕ್ಲೆ ಹೂವಾಂಡಲ ದಾದಂಡ ಡೌಟ್ ಇತ್ತಂಡ ನಿಕ್ಲೆ ಅರೆ ಕಾಲ್ ಮಂತ್ ಕೇನೋಲಿ ಯಾರು ಮಾತ ನಿಕ್ಲೆ ಪನ್ಪೇರು ದೀಪರೋಹಿತನ್ ಕುದಾರ್ ಬೊಕ್ಕ ಲೊಕೇಶನ್ ಯಾನ್ ಪಾಡ್ವೆ ನಿಕ್ಲೆ ಒಲ್ಲ ಗೊತ್ತಾಯ್ಜಿಂಡ ಇಜೆ ನಂಗೆ ಇನ್ಸ್ಟಾಗ್ರಾಮ್ ಉಡ್ಲ ನಿಕ್ಲೆ ಮೆಸೇಜ್ ಮನ್ಪೊಲಿ ದಾದಂಡಲ ಕೇನದಿತ್ತಾನೆ ಅಲ್ಲಿ ನಿಕ್ಲೆ ಅಲ್ಪ ಆನ್ಸರ್ ಮನ್ಪೆ ಮೂಲೆ ವನಸ್ಸೆನ್ನ ಬೇರೆ ಒಂದೊಂದು ಲೇರು ದಾದೆ ಸ್ಪೆಷಲ್ ಹಾಯ್ ಎನ್ನ ತರಕಾರಿ ಇಂಕ್ ತರಕಾರಿ ಅಂಡಲ ಏ ಇದು ವೆಜ್ಜಾ ಯಾನ್ ವೆಜ್ ಪಕ್ಕಡೆ ವೆಜ್ ತಿಂಚಾನ್ ಪಕ್ಕಡೆ ಎಂಟಲ್ಲ ನಾನ್ ವೆಜ್ ತಿನ್ಪಿಸ ಕಜ್ಜಿ ಮಾಡ್ತಾರೆ ಒರ್ ಹಂಚಿದ ಸಾರು ಬರಡು ಟ್ರೈ ಕರೆ ದೂರ ಗುಲ್ಲದು ಸಾರು ಬರಡು ಅರೆ ಬೇತೆ ಇಂಗ್ಲ ಕಲಿ ಯಾನೊಂದು ಸೆಕ್ ಯಾನ್ ಸೋಕಲದು ಯಾನ್ ಅದು ಸೋಗುಲಿ ಅಂದು ಆತ ಶೋಕಲ್ಲೇ ಮಂತದ ಗುಲ್ದೇರು ದೇವರ್ ಕೊಡ್ತಿನ ಬ್ಯೂಟಿ ನಂಚ ಮನ್ಪೆ ಪನ್ನರೆ ಅಲ್ಲಿ ಅಂಚಪುರ ಹೆಜ್ಜೇರು ಯಾನ್ ವೆಜ್ ಬಗ್ ಇತ್ತೆ ವನ್ನದ ಇರು ನಾನ್ ವೆಜ್ ಮನ್ಪರೆ ಎಂಕಿಷ್ಟ ವೆಜ್ ಮನ್ಪರೆ ದಸ್ಸಿನ ನಮ್ಮನೊಂದು ಕಜ್ಜಿ ನಂದಿ ಏತೆ ಮೊಕಲ ದಿಕ್ಕುನ ದುಪ್ನೇನು ತೆಂಚಿದ್ದು ಗೈಸ್ ಆಯ್ನ ಹೇರ್ ಸ್ಪಾ ಕೂಡ ಮನ್ಪೊಂದು ಬರ್ತೈತಾ ಹಿಂಗೆ ಫಸ್ಟಿಗೆ ಹೇರ್ ಸ್ಪಾ ಪಂಡ ದಾದಂದೆ ಗೊತ್ತಿಚ್ಚಂಡು ಅವು ನಮ್ಮ ಹೇರ್ ಸ್ಪಾ ಪಂಡ ಸ್ಮೂತಿಂಗ್ ಮನ್ಪದ ಆಯ್ಬೊಕ್ಕ ಮಂತೊಂದಿತ್ತು ನೆಡ್ಡೆ ಅಂತ ಪನ್ಪೇರು ಯಾನ್ ಹೊರಲ ಮನ್ಪದ ನನಿಜ್ಜಿ ಇತ್ತೆ 10 months ಆಂಡತ್ತೆ ನಾ ಸ್ಮೂತಿಂಗ್ ಮನ್ಪದು ನೆಟ್ಟೆ ಮತ್ತೆ ಗ್ರೋತ್ ಆತಂದು ದುಂಬುದ ಕುಜಾಲೆ ಬರ್ರೆ ಸ್ಟಾರ್ಟ್ ಆತಂಡು ಪಂಡ ದುಂಬೆನ ಕುಜಾಲ್ ಮಸ್ತ್ ರಫ್ ಇತ್ತಂಡು ಆಂಡ ಇತ್ತೆ ಚೇಂಜ್ ಬೈದಂಡು ಕುಜಾಲ್ ಒಂಥರ ಸ್ಮೂತ್ ಆದ ಎಡ್ಡೆ ಕುಜಾಲ್ ಬೈದಂಡು ಇತ್ತೆ ಮಸ್ತ್ ಜನಕ್ ನಿಕ್ಲೆಗ್ ಸ್ಮೂತಿಂಗ್ ಮನ್ಪೊಡು ಐಬೊಕ್ಕ ಕೆರಟಿನ್ ಮನ್ಪೊಡು ಐಬೊಕ್ಕ ಸ್ಟ್ರೈಟಿಂಗ್ ಮನ್ಪೊಡು ಮಸ್ತ್ ಜನಕ್ ಇಪ್ಪುಂಡು ಆಂಡ ಹೇರ್ ಕೇರ್ ಎಂಚ ಮಲ್ಪುಂಡು ಕೆಲವರಿಗೆ ಒಂಜಿಪ್ಪುಂಡು ಇತ್ತೆ ಸ್ಮೂತ್ನಿಂಗ್ ಮನ್ಪಂಡ ಹೇರ್ ಫಾಲ್ ಆಪುಂಡು ಅಂಚೆ ಇಂಚ ಅಂದೇನ್ವರ್ ಹೇರ್ ಡ್ಯಾಮೇಜ್ ಆಪುಂಡು ಪಂದ್ ಅಂಚ ಪೂರ ದಾಲೆಜ್ಜಿ ಚೂರ್ ನಿಕ್ಲೆಗ್ ಮೇಂಟೈನ್ ಮನ್ಪೆರೆ ಆಪುಂಡ ಮಾತ್ರ ಮಲ್ಪೋಡು ನಮ್ಮ ಕೇರ್ ಮನ್ಪಂದೆ ಬುಕ್ ಏರ್ ಕೇರ್ ಮನ್ಪೇರು ನಮ್ಮ ಹೇರ್ಗೆಲ್ಲ ಒಂಚೂರು ಟೈಮ್ ಕೊರ್ದ ಇನ್ ಕೇರ್ ಮನ್ತುಂಡ ನಿಕ್ಲೆಗ್ ಮೇಂಟೈನ್ ಆಪುಂಡು ಕುಜಲ್ ಹೇರ್ ಫಾಲ್ ಆಪುಂಡಿತೆ ಸ್ಮೂತಿಂಗ್ ಮನ್ತುಂಡ ಅಂಚೆ ಇಂಚ ಅಂತ ಕೆಲವು ಪನ್ಪೇರು ಹೇರ್ ಫಾಲ್ ದಾಲ ಆಪುಜಿ ಹೇರ್ ಫಾಲ್ ಮಾತೆರ್ನಲ್ಲ ಆಪುಂಡು ಪಂಡ ಸ್ಮೂತ್ನಿಂಗ್ ಸ್ಟ್ರೈಟ್ನಿಂಗ್ ಮಲ್ತನಕ್ಲ ಮಾತ್ರ ಅಂದತ್ತು ಇತ್ತೆ ಮಾತೆರ್ನಲ್ಲ ಹೆಚ್ಚಾದ ಹೇರ್ ಫಾಲ್ ಆಪುಂಡು ಡ್ಯಾಂಡ್ರಫ್ ಆದ ದಿಪ್ಪು ಇಜಿನ ನೀರ್ದ ನೆಟ್ ಬೋರ್ದ ನೀರ್ ಪುರ ಅಂಡ ಹೇರ್ ಫಾಲ್ ಆಪುಂಡು ಫಸ್ಟ್ ಗ್ಯಾನ್ ಶಾಂಪೂ ಕಂಡೀಷನರ್ ಲೋರಿಯಲ್ ದಕ್ಲ ಯೂಸ್ ಮಂತೆ ಒಂಜಿ 3 months ಯೂಸ್ ಮಂತದೆ ಅನ್ನದಾನ್ನ ಅವು ಮುಗ್ಗಿನೆಟ್ಟೆ ಯೂಸ್ ಮಂತದೆ ಐಡ್ದೊಕ್ಕೊಂಜಿ ಒಟಾರ ಒಂಜಿ ಶಾಂಪೂ ಪತಂಜಲಿ ದಕ್ಲ ಯೂಸ್ ಮಂತ ಒಂದಿತ್ತೆ ಐಡ್ಗೊಕ್ಕ ಇತ್ತೆ ಪನೋಡ ಅಂಡ ಅವಂಗ ಪ್ರಮೋಷನ್ಗೊಂದು ಮಾಮಾರ್ತ್ ದಕ್ಲ ಪ್ರಾಡಕ್ಟ್ ಬತ್ ಇತ್ತಂಡು ಅಂಚ ಐನ್ ಯೂಸ್ ಮಂತೊಂದುಲ್ಲ ಅವು ಎಡ್ಡೆಂಡು ಪಂಡ ಅವೆಟ್ಟದಲ್ಲ ಕೆಮಿಕಲ್ಸ್ ಇಪ್ಪು ಜತ ಅಂಚ ಇದು ಸ್ಮೂತ್ನಿಂಗ್ ಮಂತದ ಐಬೊಕ್ಕ ಮೂಜಿ ದಿನ ನಮ್ಮ ನೀರ್ ಮುಟ್ಟಾರ ಬಲ್ಲಿ ಅವು ಒಂಜಿ ನಮ್ಮ ಫಸ್ಟ್ ಸರಿಯಾದ ಮಂತ್ ಇಪ್ಪೋಡು ನಿಗ್ ಪಂಡ ನಿಗ್ಲಿ ಹೇರ್ ಸ್ಪಾ ಮಂತೊಂದು
ಮಲ್ಪೊಂದಿತ್ತುಂಡ ಪಂಡ ಒಂಜಿ 2 ತಿಂಗೋಲು ಗೋರ 3 ತಿಂಗೋಲು ಗೋರ ತಿಂಗೋಲು ಗೋರ ಮಲ್ತುಂಡ ಎಡ್ಡೆ ಪನ್ಪೇರು ಯಾನು ಒರಲ ಮನ್ಪದೇ ಇಜ್ಜಿ ಅಂಚ ಮಂತುಂಡ ಸ್ಪಾ ಮಂತುಂಡ ನಿಕ್ಲ ಕುಜಲು ಮಸ್ತ್ ಎಡ್ಡೆ ಬರ್ಪುಂಡು ಹೇರ್ ಫಾಲ್ ಮಾತ ಆಪುಜಿ ಜಾಸ್ತಿ ದಾಲ ಮೇಂಟೈನ್ ಮನ್ಪೆರೆ ಇಜ್ಜಿ ನಿಕ್ಲೆ ಅಂಚ ಮೇಂಟೈನ್ ಮನ್ಪೆರೆ ಆಪುಂಡ ಮಾತ್ರ ಮನ್ಪುಲಿ ದಯ ಪಂಡ ಚೂರು ಇನ್ವೆಸ್ಟ್ ಮನ್ಪೋಡ ಆಪುಂಡ ತೈತೆ ಸ್ಪಾ ಮಲ್ಪೋಡ ಅಂಡ ಚೂರು ಖರ್ಚು ಆಪುಂಡು ಐಡ್ ಬೊಕ್ಕ ಸ್ಮೂತ್ನಿಂಗ್ ಮನ್ಪೋಡ ಅಂಡ ಕೆಲವರಿಗೆ ಒಂಜಿ ಡ್ರೀಮ್ ಇಪ್ಪುಂಡು ಬೇಲೆ ಪೋಂದಿಪ್ಪೇರು ಅಕ್ಲ ದುಡ್ಡು ಮನ್ಪೋಡು ಪಂದ್ ಬೊಕ್ಕ ಏರ್ನ ಮಾತ ಕುದ್ಯ ಕುಜಲಿತ್ತೆ ಕರ್ಲಾದಿಪ್ಪುಂಡು ಅಕ್ಲೆ ಸ್ಮೂತ್ನಿಂಗ್ ಮಂತುಂಡ ನಿಕ್ಲ ಕುಜಲ್ ಗ್ರೋತ್ ಆಪುಂಡು ಮಸ್ತ್ ಸ್ಮೂತ್ನಿಂಗ್ ಮಂತದೆತ ಇಂದು ದುಂಬುದ ಕುಜಲ್ ಇಂದು ಅಂಚೆನೆ ಇಪ್ಪುಂಡು ಹೇರ್ ಗ್ರೋತ್ ಆನ ಮಾತ್ರ ದುಂಬುದ ಕುಜಲ್ ಬರ್ಪುಂಡು ಆತೆ ತೆಲ ಅಂಜಿಗೆ 1 ವರ್ಷ ಆಪುಂಡತ ನನ್ನ ಸ್ಮೂತ್ನಿಂಗ್ ಮನ್ಪುನಾಗ ಈತ್ ಮಾತ್ರ ಮನ್ಪುಂಡು ಪಂಡ ಬೈದಿನ ಕುಜಲ್ ಮಾತ್ರ ಸ್ಮೂತ್ನಿಂಗ್ ಮನ್ಪುಂಡು ಚೂರು ಕಮ್ಮಿ ಆಪುಂಡು ಆತೆ ಏನ ಫಸ್ಟ್ ಹೇರ್ ಫಾಲ್ ಆವೊಂದು ಇಜ್ಜಂಡು ಐದು ಬೊಕ್ಕ ಪಂಡ ಎಂದಾಲ ಮೇಂಟೆನ್ಸ್ ಪಾಪುರ ಮನ್ಪ ಒಂದು ಇಜ್ಜಂಡತ ಅಂಚ ಅವು ಚೂರು ಹೇರ್ ಫಾಲ್ ಆವೊಂದು ಇತ್ತುಂಡು ಬೊಕ್ಕ ನಮಕ್ ಇಲ್ಲಲ್ ಬೇಲೆ ಮನ್ಪುನಕ್ಲೆ ಮತ್ತ ಆಪುಜತ ಜಾಸ್ತಿ ಮೇಂಟೈನ್ ಮನ್ಪೆರೆ ಎನ್ನ ಪ್ರಕಾರ ನಮ ಚೂರು ಹೇರ್ಲ ಮೇಂಟೈನ್ ಮನ್ಪೋಡು ಆಪುಂಡು ನಿಕ್ಲೆ ಎಂಡಕ್ಕೆ ಏನೊಂದು ಇಪ್ಪುವಾರು ಎಂಚ ಮೇಂಟೈನ್ ಮನ್ಪುನು ಹೇರ್ ಅಂದು ಬೊಕೆರೆ ಗಂಟಲ ಡೌಟ್ ಇತ್ತು ನಿಂಗೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಪಾಡ್ಲಿ ಇಜಿಂಡ ಆರೆ ಪಾರ್ಲರ್ ದಾರೆಗ್ಲ ನಿಕ್ಲು ಕಾಲ್ ಮಂತ್ ಕೇನೋಲಿ ಎನ್ನೆ ನೇರೇ ಪನ್ಪುನಿ ಪಂಡ ಕೆಲವು ಜನ ಹೇರ್ ಟ್ರೀಟ್ಮೆಂಟ್ ಮನ್ಪೋಡು ಎನ್ವರತ ಆಕ್ಲೇ ಪನ್ನಿ ನಿಕ್ಲೆ ಏರಂಡಲ ಎಂದ ಕಮೆಂಟ್ ಪಾಡೋಡ್ಚಿ ಸ್ಮೂತ್ನಿಂಗ್ ಮನ್ಪೇರೆ ಈ ಕಾಸು ಕೊರ್ಪನ ಅಂಚ ಇಂಚ ಅಂದ್ ಯಾಕೆ ಮಲ್ಪವನಕ್ಲೆ ಮಾತ್ರ ಪನ್ಪುನು ಈ ಸರ್ತಿಲ ಆಫರ್ ಉಂಡತ 1 ಮಂತ್ ಈ ತಿಂಗಳು ಲಾಸ್ಟ್ ಮುಟ್ಟ ಇಪ್ಪೋಡು ಆಫರ್ ನಿಕ್ಲ ಮಸ್ತ್ ಉದ್ದ ಕುಜಲ್ ಏರ್ನ ಇಪ್ಪುಂಡು ಅಕ್ಲ ಪುರ ಸ್ಮೂತ್ನಿಂಗ್ ಮಂತನ ಬೆಸ್ಟ್ ದಯ ಪಂಡ ನಿಕ್ಲೆಗ್ 4K ಆಪುಂಡತ ಇಜಿನ ಜಾಸ್ತಿ ಆಪುಂಡತ ಐಕ್ ಹೇರ್ ಕೇರ್ ಜಾಸ್ತಿ ದಾಲೆಜ್ಜಿ ಚೂರು ನಿಕ್ಲೆ ಟೈಮ್ ಇತ್ತಂಡ ನಿಕ್ಲೆ ಮನ್ಪವಲಿ ಸ್ಮೂತ್ನಿಂಗ್ ಮಾತ ಯಾನ್ ಒಂಜಿ ಮಿಸ್ಟೇಕ್ ಮಂದಿನಿ ಹೇರ್ ಸ್ಪಾ ಮನ್ಪ ಒಂದು ಇಜ್ಜಂಡು ನಾನೊಂದು ಸರ್ತಿ ಸ್ಮೂತ್ನಿಂಗ್ ಮನ್ಪಂಡ ಕುಜಲ್ ಏನ ಚೂರು ಗ್ರೋತ್ ಆವಡು ಐದು ಬೊಕ್ಕ ಸ್ಮೂತ್ನಿಂಗ್ ಮನ್ಪವೆ ಪಿರ ಅಪ್ಪಗ ಐದು ಬೊಕ್ಕ ಯಾನ್ ಸ್ಪಾ ಮನ್ಪವಡು ಒಂಜಿ 2 ಮಂತ್ಸ್ 3 ಮಂತ್ಸ್ ಗೋರಾಂಡಲ ಮನ್ಪವಡು ಒಂದು ಎನ್ನದೆ ಮೇಂಟೈನ್ ಮನ್ಪೊಡು ಒಂದು ಬೊಕ್ಕ ಆತೆ ಪನೆ ಎತ್ತೀನಿ ನಿಕ್ಲೆಗ್ಲ ಓಲ ಸ್ಮೂತ್ನಿಂಗ್ ಮನ್ಪೇರ್ ಇತ್ತಂಡ ನಿಕ್ಲು ಅಡೆ ತುಳಸಿ ಪಾರ್ಲರ್ಗೆ ಪೋಲಿ ಆಂಡಲ ಈತಿ ಅನ್ ಪಂದಿಲ್ಲ ಕೆಲವೊಂದು ಸರ್ತಿ ನಿಕ್ಲೆಗೆ ಎರೆಗಂಡ ಡೌಟ್ ಇತ್ತು ನಾನು ನಿಕ್ಲು ಮೆಸೇಜ್ ಮನ್ಪಲೆ ಓಕೆನಾ ಇನ್ನಿತ ಬ್ಲಾಗ್ ಇತ್ತೆ ನಾನು ನಿಕ್ಲಿಗೆ ನಾನೊಂದು ವಿಡಿಯೋದೊಟ್ಟಿಗೆ ತಿಕ್ಕು ಆ್ಯಟ್ ಟೇಕ್ ಕೇರ್ ಬಾಯ್.